ಬ್ಯಾಕ್ ವೀಲ್ ಫುಲ್ಲು ರೋಲು. ನಾನು ಬೀಳ್ತಿದ್ದೆ ಇವಾಗ. ಸರ್ವವು ಆನೆಮಯ ಅತ್ತತ್ತು, ಸರ್ವವು ಆನೆಯ ಲದ್ದಿಮಯ. ಭಾರಿ ಜಾಸ್ತಿ ಎರಡು ಒಂದಿಲ್ಲ ಇದೆ ಫಿರೋ ಕೈಗಟ್ಟೊಂದು ತತ ಬರ್ಲಾ ಬಾಯ್. ಕೊಂಚ ಟೀ ಬ್ರೇಕ್ ಅಂಡ್ ಈ ಸಿಚುವೇಶನ್ಗೆ ಲೆಮನ್ ಟೀ ಎಡ್ಡ ಸುಟ್ಟಾಂಡು ಅಲ್ಲುಂತನಾಗ ಚೂರು ಶೆಕೆ ಶೆಕೆ ಬಂದಿತ್ತು. ಇತ್ತ ಹೋನಾಗ ತಂಪ ಒಂದುಂಡು. ಕರ್ನಾಟಕಗೆ ಎಂಟ್ರಿ ಆಯ. ಆ್ಯಕ್ಚುಲಿ ಎಂಕ್ಲು ಮಾತ್ರ ಇತ್ತ ರೋಡ್ ಪೋಪನ ಒಂದೆರಡು ಅವರ ಸುತ್ತ ಒಂದು ಬರ್ಡು ಈ ಜನ ಮುಳ್ಪಾಡ್ದು ಕರ್ನಾಟಕ ಬಾರ್ಡರ್ಗೆ ಒಂಜಿ 3-4 ಕಿಲೋಮೀಟ್ರ್ ಇಪ್ಪು ಆತೆ. ಬಟ್ ಎಂಕ್ಲೆಗೆ ಒಂಜಿ 30 ಕಿಲೋಮೀಟ್ರ್ ಆಪುಣ ಅಂದು ಒಂಚಿ ಹಿಡ್ದು ಬನ್ನಾಗ. ಇಂಚೆ ಸೈಡ್ ಪೂರ ನೀಲಾಗಿರುತ್ತೆ ಮರಕ್ಕಳು ಜಾಸ್ತಿ ಮಾರೆ. ಮತ್ತು ತಂಪ ಗಾಳಿ ಬೀಜ ಒಂದುಂಡು. ಸೊ 67 ಕಿಲೋಮೀಟರ್ ಉಂಡು ಚಾಮರಾಜನಗರ. ಅಲ್ಪರ್ದು ಬುಕ್ಕ ತುಮಕೂರು ಕೊಂಚ 200 ಉಂಡ ಒಂದು ಅಪ್ರಾಕ್ಸಿಮೇಟ್. ಕಾನಕ್ಕರೈ ಪನ್ಪುನ ಪ್ಲೇಸ್ ಕರ್ನಾಟಕ ತಮಿಳ್ನಾಡು ಬಾರ್ಡರ್. ಬ್ಯಾಕ್ ವೀಲ್ ಫುಲ್ಲು ರೋಲು. ನಾನು ಬೀಳ್ತಿದ್ದೆ ಇವಾಗ. ನಾನು ಬೀಳ್ತಿದ್ದೆ ಫುಲ್ಲು ರೋಲು. ನಾನು ನಿಧಾನಕ್ಕೆ ಬರ್ತಾಯಿದ್ದೇನೆ, ಫುಲ್ಲು ರೋಲ್ ಆಗ್ತಿದೆ. ಹಾಂ ಒಬ್ಬ ಅಲ್ಪ ನಿಜ ಅದು ಲೆವೆಲ್ ಇತ್ತು. ದಾಲಂಗೆ ಪೊಯ್ಯಗೆ ದಾಲ್ ತೋಜಿಚ್ಚು ಮಾರೆ. ಬೈಕ್ ಬಿರೋದ ವೀಲ್ ಫುಲ್ ಇಂಚ ರೋಲ್ ಆತನ್ರಿ, ದಕ್ಕಿಲಾಗತ್ತನ್ರಿ. ಪುಣ್ಯ ಕಂಟ್ರೋಲ್ ಆಣ ಮಾತ್ರ ಸ್ಲೋಲ್ ಆಯ್ತದ ಅಲ್ಲ ಆತ ಮಲ್ಲ ಒಂದಿಜ್ಜಿ ನಾರ್ಮಲ್ ಒಂದೆಟ್ಟೆ ಬರೋದಿತ್ತು. ಸ್ಪೀಡ್ ಮಿನಿ ಬರ್ಪ ದೆತ್ತರ ಉಂಡು ಮಾತ್ರ. ನಾನು ಅದನ್ನು ಒಂಥರ ಪೊಯ್ಯದಲ್ಲ ಕೊಂಡು ಮಾತ್ರ ನೆಟ್ಟು. ಹಾಂ ಹೌದೌದು. ಎತ್ತ ನೋಡಿದ ರತ್ತ ನೀಲಗಿರಿದೇ ಮರಗಳು. ಅಲ್ಲಿ ದೊಡ್ಡ ಪುರ ಗೂಡುಗಾಡದನು ಮಾರೆ. ಒಂದು ಫಾರೆಸ್ಟ್ ಏರಿಯಾ ಅಂಚ ಮುಲ್ಪ ದೆಪ್ಪರ ಉಡುಪು ಸೇರು ಏಜೆಂಟ್ ಏನು ಬಿಸ್ನೆಸ್ ಮಾಡ್ತದೆ ಪೂರ ಸೇರ್ದು ಅಮ್ಮುಕ್ಕು ಡುಮ್ಮುಕ್ಕು ಡಮಾಲ್ ಡಿಮಿಲಿಂದು.
ಮ್ಯಾಪು ಮ್ಯಾಪ್ ಒಂದುವೆ ಮೂಲು ದಾದ ಬಂಡ ರೂಟ್ದ ಬೋರ್ಡು ತಮಿಳ್ಡು ಪುಣತ ಅಂಚಾದ ಗೊತ್ತಾಪುಜಿ ಎಂಚಿನ ಬರೆತ್ತರಂದು ಒಂಜಿ ತಮಿಳ್ಡು ಬಾರ್ದು ಅಟ್ಲೀಸ್ಟ್ ಒಂಜಿ ಇಂಗ್ಲೀಷ್ ಫಾಂಡಲ್ಲ ದೊಡ್ಡವು ಜಾಗ ನಿಜಾನ್ ಮಾರ ಮೂಜಿಗಸ್ತೆ ಅಂಚೆ ಲೆಫ್ಟ್ಗೆ ಕಾರ್ ದಿವರ ಜಾಗ ಇಜ್ಜಾಂಡು ಆ ನಮ್ಮನೆ ಸ್ಪೀಡ್ ಬರೋಂದಿಲ್ಲಿ ಫಾರೆಸ್ಟ್ ದಾಖಲೆ ತಿರ್ಗೋಂದಿಪ್ಪೇರು ಮೂಲು ಅದಾಂಡ್ಲ ಪ್ರಾಬ್ಲಮ್ ಆಂಡ ಒಂದು ಬಂದು ಚಾರ್ ಮಾಡಿದ ವ್ಯೂದೆಲ್ಲ ಕೊಂಡು ಮಾರು ಎತ್ತ ನೋಡಿದ ರತ್ತ ಗುಡ್ಡ ಕಾಡುಗಳೇ ಕಾಣುವುದು ಎತ್ತ ನೋಡಿದ ರತ್ತ ಗುಡ್ಡ ಕಾಡುಗಳೇ ಕಾಣುವುದು ಮಧ್ಯಾಹ್ನ 12 ಇಪ್ಪಂದು ಬಯ್ಯಾನ ಗ್ಯಾರಂಟಿ ಮುಲ್ಪದಲ್ಲ ಆನೆದ ಸಂಚಾರ ಇಪ್ಪು ಒಂದು ಪೂರ ಒಂದು ಆನೆದಲ್ಲದ್ದಿ ಒಂದು ಆನೆದಲ್ಲದ್ದಿ ಮೂಲು ಒಂಜಿ ಆನೆ ತಲದ್ದಿ ಉಂಡು ಮೂಲು ಒಂದು ಪೂರ ಆನೆ ತಲದ್ದಿಲು ಆನೆ ನೆಟೆ ಅವು ಮಿತ್ತರ್ದು ಎಂಚ ಜಾಪುಂಡ ಮಾರ ನೆಟೆ ಜಾತೊಂದು ನೆಟೆನೆ ಪೋಪುಂಡು ತೋಜೋಳು ಮೇಯೊಂದು ನೆಟೆ ಪೋಪುಂಡು ಒಂದು ಆನೆ ತಲದ್ದಿ ಸರ್ವವು ಆನೆಮಯ ಪತತ್ತು ಸರ್ವವು ಆನೆಯ ಲದ್ದಿಮಯ ಏನಾಯ್ತು ನಾನು ತುಚ್ಚಿನಿಗೆ ಕ್ವಿಕ್ ಹಂಸಬಾರ್ದನ ರೀಸನ್ ದಾದ ಬಂಡ ನೆಟ್ ಜಾಸ್ತಿ ವೆಹಿಕಲ್ ಇಜ್ಜಿ ಬಟ್ ಪ್ರಾಣಿಲಿಪ್ಪ ಸೊ ನಿಕ್ಕಲ್ ನಾನು ಅಬತ್ತರ ಕೊಟ್ಟೊಂದು ಪೋರ್ಚಿ ಬನ್ಪುನ ಕಾರಣಕ್ಕೆ ಹಂಸಬಾರ್ದಿರು ಶೋಕದ ರೋಡ್ ಜಾಸ್ತಿ ವೆಹಿಕಲ್ ಇಜ್ಜಿ ಭಾರಿ ಶೋಕದ ರೋಡ್ ಮಾತ್ರ ಎಂಕದಲ್ಲ ಅವಳು ರೋಡ್ ದಾಲೆಡ್ಡೆಜ್ಜಿ ಒಂತ ಎಡ್ಡೆಜ್ಜಿ ಬಂದಿರು ಒಂಜಿ 40 ಕಿಲೋಮೀಟ್ರ್ ಎಂಕದಲ್ಲ ಅವು ಮಲ್ಲ ವಿಶೇಷ ಅಂತ ಹೋಜಿಜ್ಜಿ ಕುದುರೆ ಇಡ ಪಾತಿರ್ಗ ಕುದುರೆ ಕುದುರೆ ಓ ಕುದುರೆ ಗೋ ಸ್ಲೋ 30 km/h ಓ ಮೂಲ ಆನೆ ಕ್ರಾಸಿಂಗ್ ದ ಪೂರ ಚಾನ್ಸಸ್ ಇರ್ಕ್ ಸತ್ಯ ಬನ್ಪ ಸರ್ವನಾಶ ಆತಂದು ಬೇಜ್ ಓ ಒಂದು ಬೇಲಿ ಪಾಡ್ದಿರು ಒಂದು ಅಂಚಿ ಕಾಡು ಓ ಅಂಚು ಕಾಡು ಸೊ ಪಿಲಿಪುರ ಬರ್ಪುಣ ಆನೆ ಪೂರ ಬತ್ತು ಡ್ಯಾಮೇಜ್ ಬಂದ್ಪುಣು ಬಂದು ಕರೆಂಟ್ದ ವ್ಯಾರ್ ಹನುಮಂತದೇರು ಬಿಡ್ತಿರೈಕ್ ವೆಲ್ಕಮ್ ಟು ಕರ್ನಾಟಕ ಹಾಂ ತಾನೆ ಬುಕ್ಕ ವಿಶೇಷ ಬುಕ್ಕ ಪುಸ್ತಕ ಚೆಕ್ ಪೋಸ್ಟ್ ಪುಣಜನೂರು ಕರ್ನಾಟಕ ಚೆಕ್ ಪೋಸ್ಟ್ Kamu ketemu ke Amal Dumal